ಹಲೋ ಗೈಸ್, ನಮಸ್ತೆ ಮಾತೆರೆಗ್ಲ. ವಿಷಯದಾದ ಪಂಡ ಎಂಕಿನಿ ಬಯ್ಯಾಗ್ ಮಂಜೇಶ್ವರಗ್ ಟೆಂಪಲ್ಗೆ ಪೋಯರೆಗಿತ್ತೇನೆ. ಅಂಚ ಬಯ್ಯಾಗಿ ಅಂಚೂರು ಬೇಗನೆ ಬೇಲೆ ಬಿಡ್ದು ಇಲ್ಲಗ್ ಬತ್ತೆ. ಅದು ಪೊರ್ತನ ಮಿಗ್ದಿನಕಲ ತಿಕ್ಕೇರು ಒಟ್ಟಿಗೆ ಇಲ್ಲಗ್ ಬತ್ತ. ಇಲ್ಲಗ್ ಬತ್ತದು ಮೀದು ಪೂರ ಆದ್ ಎಂಗ್ಲ್ ಸೀದಾ ಪಿದ್ದಾಡ್ಯ. ಫಸ್ಟ್ ಪಿದಾರ್ದು ಸೀದಾ ಬತ್ತನೆ ಎಂಕ್ಲ ಲಾಲ್ಬಾಗ್ ಅಂಗಡಿಗೆ ಬತ್ತದು ಅಲ್ದು ಸೀದಾ ಬತ್ತನೆ ಪಂಪ್ಗ್. ಚೂರು ಗಾಡಿಗೆ ಪೆಟ್ರೋಲ್ ಪಾಡ್ಗ ಬಂದ್ ಅಡೆತ್ತದನಗ ಅವ್ರೊಂಜಿ ಬ್ಯಾಕ್ ಸೈಡ್ ಕಪ್ಪುದ ಕಾರು ಉಂತುದಿತ್ತನತೆ ಆರ್ಕೇಂಡೇರು ಬ್ಲಾಗ್ ಇಜ್ಜ ಬಂದ್ ಒಂದು ಪಂದೆ. ಅಂಚ ಫೈನಲಿ ಎಂಕ್ಲು ಶ್ರೀ ವೀರಭದ್ರ ಮಹಾಮಾಯಿ ದೇವಸ್ಥಾನಗ್ ಬತ್ತದು ಎತ್ತೆ. ಅಡೆ ಎತ್ತದನಗ ಪೂಜೆ ಪೂರ ಶುರುವಾದಿತ್ತನು. ಅಂಚ ಆರತಿಗ್ಲ ಆಂಡ್ ದೇವಸ್ಥಾನದ ಸ್ಪೆಷಲ್ ಆದ ಇನಿ ದುರ್ಗ ನಮಸ್ಕಾರ ಪೂಜೆ ಇತ್ತನು. ಅಂಚ ಪೂರ ದೇವರೆಗ್ಲ ಪೂಜೆ ಪೂರ ಆಯ್ಬೊಕ್ಕ ತೀರ್ಥ ಪೂರ ದೆತ್ತೊಂಡ. ಆಯ್ಬೊಕ್ಕ ಆಡೆತ್ತದು ಸೀದಾ ಪೋಯ್ನಿ ಎಂಕ್ಲು ವನಸಗ್. ವನಸ್ ಪೂರ ಆದ್ ಎಂಕ್ಲು ಇಲ್ಲಗ್ ಬಿದ್ದಾಡ್ಯ. ಆತ ಪುರ್ತ ಆದನಗ ಮೆಗ್ದಿನ ಕನ್ನಗ ಬೂರ್ನೆ ಈ ಪೂತ ಪುದರ ದಾದ ಪಂದ್ ಗೊತ್ತಿತ್ತನ ಒಂಜಿ ಕಮೆಂಟ್ ಮನ್ಪುಲೆ. ಇಂಚನೆ ಎಂಕ್ ಸಪೋರ್ಟ್ ಮಂತೊಂದಿಪ್ಪುಲೆ. ಒಲ್ಪಾಂಡ ಯಾಂತಿಕ್ಕಡ ಗುರ್ತ ಪತ್ತದ ಕೆಲವೇರು ಪೂರ ಪಾತಿರ್ವೇರು ಅಪಗ ಎಂಕ್ ಮಸ್ತ್ ಖುಷಿ ಆಪುನು. ಇಂಚನೆ ಪಾತೆರೊಂದಿಪ್ಪುಲೆ. ವಿಡಿಯೋ ಇಷ್ಟ ಲೈಕ್ ಮನ್ಪುಲೆ. ಓಕೆ, ನನ್ನ ನೆಕ್ಸ್ಟ್ ವಿಡಿಯೋ ತಿಕ್ವೆ.